रथयात्रा मूल निगुल बत मूल कुलदारी याना नी फेलिसिटेशन मलदारी अक्नॉलेज मलतंदुल्लार की मिस इंडिया ಒಂಜಿ ನಿಗಲೆ ಪ್ರೌಡ್ ಬಾತ್ ಇಂದ ಥ್ಯಾಂಕ್ ಧನ್ಯವಾದ ನಿಗಲೆ ಪೂರ ಗಲೆ ಧನ್ಯವಾದ ಎಂಗ್ ಇತ್ತಲ ನೆನಪುಂಡ್ ಕಿ ಯದಾ ಏನ ಅನೌನ್ಸ್ಮೆಂಟ್ ಬತ್ತನ್ ಕಿ ಆನ್ ಫೆಮಿನಾ ಮಿಸ್ ಇಂಡಿಯಾ ವರ್ಲ್ಡ್ 2022 ಒಂಜಿ ಇನ್ಸ್ಟಾಗ್ರಾಮ್ ಪೋಸ್ಟ್ ಪೋದಿತ್ತನ್ ಕಿ ಒಂದು ಅನೌನ್ಸ್ಮೆಂಟ್ ಆಪುಂಡಿನ್ ಅದ ಸುರು ನೂತ್ ಕಮೆಂಟ್ ಇತ್ತಂಡ ಇಟ್ ಎಲ್ಪ ಕಮೆಂಟ್ ಎಂಕಲ್ಲ ಬಂಡ್ಸ್ ಜನಗಲ್ಲ ಇತ್ತಂಡ ಕಿ ನಿಗಲಿ ಪ್ರೌಡ್ ಉಲ್ಲ ಈ ಬಂಡ್ಸ್ ಕಮ್ಯುನಿಟಿ ಬಿಲಾಂಗ್ ಮಲ್ಪ ಯಾನ್ ಆತೆ ಥ್ಯಾಂಕ್ಫುಲ್ ಉಲ್ಲನ್ ಕಿ ಇನಿ ಯಾನ್ ನಿಗಲ್ನ ಮಧ್ಯೆ ಉಂಟದ್ ಬಾದ್ರು ಉಲ್ಲನ್ ಈ ಅಕ್ನಾಲೆಜ್ಮೆಂಟ್ ಥ್ಯಾಂಕ್ ಯು ಸೋ ಮಚ್ ಎನ್ನ ಜರ್ನಿದ ಬಾನ್ಮೆ ಪಾತೆ ಎಡ ಯಾನ್ ಡಾನ್ಸ್ ಎನ್ನ ಒಂಜಿ ಎನ್ನ ಹ್ಯಾಪಿ ಪ್ಲೇಸ್ ಎನ್ಕ್ ಎದಲ ಚೂರ್ ಏನಂಡಲ್ಲ ಮೂಡ್ ಆಫ್ ಇಜನ ಏನ ಇತ್ತಂಡಲ್ಲ ಎನ್ ಸುರು ಬಲ್ತೊಂಜಿ ಎನ್ನ ರೂಮ್ ಬಂದ್ ಮಲ್ಪುನ್ ಅಲ್ಲಿ ಎನ್ ಡಾನ್ಸ್ ಮಲ್ಪೇರೆ ಚಾಲು ಮಲ್ಪುನ್ ಯಾನ್ 15 ವರ್ಷ ಡಾನ್ಸ್ ಕಲ್ತೇನೆ ಅದೇನ ಡಾನ್ಸ್ ಟೀಚರ್ ಅಲ್ಲಿ ಒಂಚೂರ್ ಸಂಸ್ಕೃತಡ್ ಏನ ಕಲ್ಪ ಒಂದಿಪ್ಪೋಲ್ ಐಟ್ ಒಂಜಿ ಪನ್ಪೋಲ್ ಅಲ್ಕಿ ಯಥೋ ಹಸ್ತ ತಥೋ ದೃಷ್ಟಿ ಯಥೋ ದೃಷ್ಟಿ ತಥೋ ಮನಃ ಯಥೋ ಮನಃ ತಥೋ ಭಾವ ಯಥೋ ಭಾವ ತಥೋ ರಸ ಆಯ್ತಾ ಮತ್ಲಬ್ ಕಿ ಓಲ್ ನಿನ್ನಗಲ್ಲ ಕೈ ಪೋಪುಂಡು ಅಲ್ಲಿ ನಿಗಲ್ಲ ಕಣ್ ಪೋಪುಂಡು ಓಲ್ ಕಣ್ ಪೋಪುಂಡು ಅಲ್ಲಿ ನಿಗಲ್ಲ ಮಂಡೆ ಪೋಪುಂಡು ಓಲ್ ಮಂಡೆ ಪೋಪುಂಡು ಅಲ್ಲಿ ನಿಗಲ್ಲ ಭಾವ ಪೋಪುಂಡು ಓಲ್ ಭಾವ ಪೋಪುಂಡು ಐಟ್ ನಿಗೋಲ್ ಏರುಲ್ಲಾರ್ ಅವು ಜನಕ್ಲೆ ಗೊತ್ತಾಪುಂಡು ಸೊ ಒಂಜಿ ಆನ್ ಥ್ಯಾಂಕ್ಫುಲ್ ಉಲ್ಲ ನನ್ನ ಮಮ್ಮಿ ಪಪ್ಪಾಗ ಯದ 4 ವರ್ಷದ ಇತ್ತೇನೆ ಅದೇ ನಾನು ಭರತನಾಟ್ಯಂ ಪಾಡ್ದೇರ ಅದೇ ಹೆಂಗೆ ಚೂರಿಂಚ ಬೇಜಾರ ಅಂತನ್ಕಿ 4 ವರ್ಷದ ಇಪ್ಪನ ಓಲ್ ಏನ್ ಭರತನಾಟ್ಯಂ ಮಲ್ಪನ್ ಸ್ಕೂಲ್ ಉಂಡು ಮೂಲ್ ಟ್ಯೂಷನ್ ಬೋರುಂಡು ಆಯ್ತಾ ಮೇಲೆ ಡಾನ್ಸ್ ಕ್ಲಾಸ್ಲ ಪಾಡ್ದೇರ್ ಅದ್ರ ಅವ್ರು 2-3 ವರ್ಷ ಕಲ್ತಾಕಿನ ಒಂಜಿ ಎನ್ನ ಪರ್ಸ್ನಾಲಿಟಿ ಎನ್ನ ಕಲ್ಚರ್ ಎನ್ನ ಕರ್ನಾಟಕ ಏನೋ ಉಂಡು ಎನ್ನ ಇಂಡಿಯಾ ಏನೋ ಉಂಡು ಹಿಂಗೆ ಗೊತ್ತಾವೆ ಯಾನ್ ಪೂರಾ ಕ್ರೆಡಿಟ್ಸ್ ಏನ ಭರತನಾಟ್ಯಂ ಕೊರ್ಪೇನು ಐಟ್ ಒಂಜಿ ದಿನ ಯಾನ್ ಒಂಜಿ ಡಾನ್ಸ್ ಆ್ಯಕ್ಟ್ ಮಲ್ತು ಅಂತಾನ ಅದ ಹೆಂಗ್ ಐಟ್ ಕೃಷ್ಣ ಗೋಪಿ ರಾಧಾ ರಾಮ ಪೂರಾ ಡಾನ್ಸ್ ಹೆಂಗೆ ಪೂರಾ ರೋಲ್ನ ಮಲ್ಪೆರೆತ್ತೇನೆ ಅದೇ ಯಾನ್ ಚೂರು ಕನ್ಫ್ಯೂಸ್ ಆಯ್ಕಿ ಯಾನ್ ಏನ ಮಲ್ಪುನ್ ಯಾನ್ ಕೃಷ್ಣ ಅಪಿನ ಆನ್ ಅಪಿನ ಪೊನ್ನ ಅಪಿನ ಯಾನ್ ಒಂದು ಬಟರ್ ತಿಂದು ಬಲ್ಪುನ ಮಕ್ಕನ್ ತಿಂದು ಬಲ್ಪುನ ಹೆಂಗೆ ಅರ್ಥ ಒಂದಿತ್ತು ಜೀತು ಐ ಕ್ಯಾನ್ ಟೀಚರ್ ಡಾಗ್ ಏನ್ ಅನ್ಕಿ ಯಾನ್ ಏರ್ ಯಾನು ಡಾನ್ಸ್ ತಾಲೆಂಗ್ ಬಂಡೋಲ್ ಕಿ ಯು ಆರ್ ದಿ ನರೇಟರ್ ಆಫ್ ಲೈಫ್ ಈ ನಿನ್ನ ಲೈಫ್ ಈ ಪನ್ಪಿನ್ ನಿನ್ನ ಬಾಯಿಡ್ ಸಿಮಿಲರ್ಲಿ ಎನ್ನ ಯದ ಲೈಫ್ ಇಪ್ಪುಂಡು ಯಾನ್ ಅಕೌಂಟೆಂಟ್ ಯಾನ್ ಅಕೌಂಟೆನ್ಸಿ ಓದೊಂದುಲ್ಲಾನ್ ಯಾನ್ ಡಾನ್ಸ್ ಮಲ್ತೊಂದುಲ್ಲಾನ್ ಯಾನ್ ಮಾಡಲಿಂಗ್ ಆ್ಯಕ್ಟಿಂಗ್ ಮಲ್ತೊಂದುಲ್ಲಾನ್ ಯಾನ್ನ ಫುಲ್ ಟೈಮ್ ಒಂಜಿ ಜಾಬ್ ಉಂಡು ಮಾರ್ಕೆಟಿಂಗ್ ಏಜೆನ್ಸಿ ಇಟ್ ಜಸ್ಟ್ ಜಸ್ಟಿಫೈಸ್ ದಟ್ ಯಾನ್ ಅಲಗ್ ರೋಲ್ ಪ್ಲೇ ಮಲ್ತೊಂದುಲ್ಲಾನ್ ಎನ್ನ ಲೈಫ್ಡ್ ಅಂಚೆನೆ ಡಾನ್ಸ್ ಏನನ್ ಸೆಂಟರ್ಡ್ ದೀಪುಂಡು ಡಾನ್ಸ್ ಏನನ್ ಪನ್ಪುಂಡ್ ಕಿ ನನ್ಕಿ ಯಾನ್ ಏರ್ ಯಾನು ಡಾನ್ಸ್ ತಾಲೆಂಗ್ ಬಂಡೋಲ್ ಕಿ ಯು ಆರ್ ದಿ ನರೇಟರ್ ಆಫ್ ಲೈಫ್ ಈ ನಿನ್ನ ಲೈಫ್ ಈ ಪನ್ಪಿನ್ ನಿನ್ನ ಬಾಯಿಡ್ ಸಿಮಿಲರ್ಲಿ ಎನ್ನ ಯದ ಲೈಫ್ ಇಪ್ಪುಂಡು ಯಾನ್ ಅಕೌಂಟೆಂಟ್ ಯಾನ್ ಅಕೌಂಟೆನ್ಸಿ ಓದೊಂದುಲ್ಲಾನ್ ಯಾನ್ ಡಾನ್ಸ್ ಮಲ್ತೊಂದುಲ್ಲಾನ್ ಯಾನ್ ಮಾಡಲಿಂಗ್ ಆ್ಯಕ್ಟಿಂಗ್ ಮಲ್ತೊಂದುಲ್ಲಾನ್ ಯಾನ್ನ ಫುಲ್ ಟೈಮ್ ಒಂಜಿ ಜಾಬ್ ಉಂಡು ಮಾರ್ಕೆಟಿಂಗ್ ಏಜೆನ್ಸಿ ಇಟ್ ಜಸ್ಟ್ ಜಸ್ಟಿಫೈಸ್ ದಟ್ ಯಾನ್ ಅಲಗ್ ರೋಲ್ ಪ್ಲೇ ಮಲ್ತೊಂದುಲ್ಲಾನ್ ಎನ್ನ ಲೈಫ್ಡ್ ಅಂಚೆನೆ ಡಾನ್ಸ್ ಏನನ್ ಸೆಂಟರ್ಡ್ ದೀಪುಂಡು ಡಾನ್ಸ್ ಏನನ್ ಪನ್ಪುಂಡ್ ಕಿ ನಿಕ್ ಇಂಚ ಲೈಫ್ ಎದುರು ಪೋರೋಂಡು ಈ ಏನ ಮಲ್ತಂಡಾಲಿ ಅಗರ್ ಈ ಡಾನ್ಸ್ ಮಲ್ತಿ ನಿನ್ನ ರೂಟ್ಸ್ ಸ್ಟಿಕ್ ಆಯಡ ಈ ಲೈಫ್ ಸಕ್ಸೆಸ್ಫುಲ್ ಅಪ್ಪ ಪ್ರಾಬ್ಲಿ ಒನ್ ಆಫ್ ದ ರೀಸನ್ಸ್ ವೈ ಐ ಆಮ್ ಫೆಮಿನಾ ಮಿಸ್ ಇಂಡಿಯಾ ವರ್ಲ್ಡ್ 2022 ಲಾಸ್ಟ್ಲಿ ಐ ವಾಂಟ್ ಟು ಥ್ಯಾಂಕ್ ಯು ಆಲ್ ಫಾರ್ ಆಲ್ ದಿ ಸಪೋರ್ಟ್ ಬಂಡ್ಸ್ ಆಸ್ ಅ ಕಮ್ಯುನಿಟಿ ಇಸ್ ಸಚ್ ಅ ಸ್ಟ್ರಾಂಗ್ ಕಮ್ಯುನಿಟಿ ಈ ತೆಂಕುಲ್ ಹಾರ್ಮನಿ ಇಡುಲ್ಲ ಈ ತೆಂಕುಲ್ ಒಟ್ಟು ಇಲ್ಲ ಕಿ अगर यानी पोदल यंग अगर स्ट्रेंथ बोट डाकि ಏರ್ ವಿನ್ ಔಟ್ ಫ್ಯಾನ್ ವೋಟ್ ಇತ್ತಂಡಲ್ಲ ಹೆಂಗೆ ಗೊತ್ತು ನಿಗುಲ್ ಪೂರ ಒಟ್ಟು ಬತ್ತೆ ನನ್ನ ಸಪೋರ್ಟ್ ಮಲ್ಪುವರ್ ಥ್ಯಾಂಕ್ ಯು ಸೋ ಮಚ್ ಧನ್ಯವಾದ ನಿಗಲೆ ಪೂರಗಲೆ ಲಾಸ್ಟ್ಲಿ ಐ ವುಡ್ ಲೈಕ್ ಟು ಥ್ಯಾಂಕ್ ಉದಯ್ ಅಂಕಲ್ ಮೈ ಮಾಮ್ ಡ್ಯಾಡ್ ದಿ ಎಂಟೈರ್ ಬಂಟ್ ಕಮ್ಯುನಿಟಿ ಫಾರ್ ಹ್ಯಾವಿಂಗ್ ಮೀ ಓವರ್ ಖಾಲಿ ಒಂಜಿ ಪನ್ ಐ ಕ್ಯಾನ್ ಸಿ ಅ ಲಾಟ್ ಆಫ್ ಕಿಡ್ಸ್ ಅರೌಂಡ್ ಹಿಯರ್ ಅಗುಲ್ ಪೂರ ಇಂಚ ತೆಲ್ತೊಂದು ಮಸ್ ಜೋಕ್ ಡು ಯು ಗೈಸ್ ವಾಂಟ್ ಟು ಬಿ ಮಿಸ್ ಇಂಡಿಯಾ ಡು ಯು ವಾಂಟ್ ಟು ಪಾರ್ಟಿಸಿಪೇಟ್ ಇನ್ ಮಿಸ್ ಇಂಡಿಯಾ ಓಕೆ ಒನ್ ಥಿಂಗ್ ಅಗರ್ ಯಾನ್ 5 ವರ್ಷದ್ದು ಏನನ್ ತೂತ್ಬೇಡ ಯಾನ್ ಒಂಜಿ ಫೈನಾನ್ಷಿಯಲ್ ಫರ್ಮ್ಡ್ ಅಕೌಂಟೆನ್ಸಿ ಮಲ್ತೊಂದು ಇಂಟರ್ನ್ಶಿಪ್ ಮಲ್ತೊಂದು ಇಪ್ಪನ್ ಮಾತ್ರ ಐತೆ 5 ವರ್ಷದ ಬೊಕ್ಕ ಯಾನ್ ಮೂಲ್ ಇಲ್ಲ ನಿಗಲ್ನ ಎದುರು ಆಸ್ ಫೆಮಿನಾ ಮಿಸ್ ಇಂಡಿಯಾ ವರ್ಲ್ಡ್ 2022 ಖಾಲಿ ಒಂಜಿ ಪನ್ ಕಿ ಲೈಫ್ ವುಡ್ ಓಲ್ಲ ಸ್ಟಾಪ್ ಇಜ್ಜಿ ಅಗರ್ ನಿಗುಲ್ ಏನ್ ಯಾನ್ 5 ವರ್ಷ ನಿಗಲೆ ಇಂಜಿನಿಯರ್ ಆವೇರೋಣ ಅಗರ್ ಅವು ಆಜಿ ಗುಡ್ ಥಿಂಗ್ ಇಫ್ ಯು ಹ್ಯಾವ್ ಅ ಗೋಲ್ ಅಗರ್ ನಿಗಲೆ ಅವು ಆಜಿಡ ಲೈಫ್ ಯು ಕಾಂಟ್ ಲೂಸ್ ಹೋಪ್ ಆನ್ ಲೈಫ್ ಐ ಥಿಂಕ್ मस्त इंपॉर्टेंट की लाइफ अंड मस्त एक्सपीरियंस मल्पेरे मस्त चीज़ उंड निगले डिस्कवर मल्पेरे मस्त चीज़ बैदंडिते लाइफ अंड डू नॉट लूज होप
अगर निकले एंड कि इनी ಹೆಂಗೆ ಆಕ್ಟ್ರೆಸ್ ಆವೇರಂಡು ಅವು ಆವಂದು ಜಿಡ ಮಸ್ತ್ ಚೀಸ್ ಎದುರುಂಡು ಸಿಮಿಲರ್ಲಿ ಹೆಂಗೆ ಗೊತ್ತಿತ್ತು ಜಾನಿತ್ತೆ ಬ್ಯೂಟಿ ಪ್ಯಾಜೆಂಟ್ಸ್ ಬರ್ಪನ್ ಯಾನ್ ಇನಿ ಮಿಸ್ ವರ್ಲ್ಡ್ ಪ್ರಿಪರೇಷನ್ಸ್ ಮಲ್ಪನ್ ಸೊ ಒನ್ ಥಿಂಗ್ ಡು ನಾಟ್ ಲೂಸ್ ಲೈಫ್ ಅಂಡ್ ಹೋಪ್ ಡಾನ್ಸ್ ಥ್ರೂ ಯೋರ್ ಲೈಫ್ ಫೈಂಡ್ ಯೋರ್ ಪ್ಯಾಷನ್ ಜಸ್ಟ್ ಗೋ ಥ್ರೂ ಯೋರ್ ಲೈಫ್ find your confidence and curiosity in everything. Boka lastly nigalna pura galna आशीर्वाद बोर्ड and miss world bon dullen nigalna pura galna आशीर्वाद इत्तंda yanla nigale nonji crown bund community pira kanaven miss world from the bund community is something that I'm really praying for. Thank you so much.